ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀನಿ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಆ್ಯಂಡ್ ನಮ್ಮ ಟಿ ವಿ ಸ್ಕ್ರೀನ್ ಮೇಲೆ ನಂಬರ್ ಬರ್ತಾನೆ ಇದೆ. ಸೊ ಆ ವಾಟ್ಸಪ್ ನಂಬರ್ಗೆ ನಿಮ್ಮ ಫ್ಯಾಮಿಲಿ, ರಿಲೇಟಿವ್ಸು ಆ್ಯಂಡ್ ಕೆಲವೊಂದು ಸತಿ ತುಂಬ ಜನ ಕ್ಲೋಸ್ ಫ್ರೆಂಡ್ಸ್ ಇರ್ತಾರೆ. ಸೊ ಅವರಿಗೆ ಯಾವ ಥರ ಆದರೂ ಒಂದು ಸತಿ ಪ್ರ್ಯಾಂಕ್ ಮಾಡಬೇಕು ಅನ್ನೋಂಥ ಒಂದು ಆಸೆ ಇರುತ್ತೆ. ಬಟ್ ಆ ಆಸೆಯನ್ನು ಈ ನಂಬರಿಗೆ ಕಳಿಸಿ. ಓಕೆ, ಸೊ ಆ ನಂಬರಿಗೆ ಕಳಿಸಿದರೆ ನಮಗೆ ಕಂಪ್ಲೀಟಾಗಿ ಡೀಟೇಲ್ಸನ್ನು ಕಳಿಸಿದರೆ ಅವರಿಗೆ ಪ್ರ್ಯಾಂಕ್ ಮಾಡ್ಬೋದು. ಆ್ಯಂಡ್ ನಿಮ್ಮ ಒಂದು ಡೀಟೇಲ್ ಕೂಡ ಬೇಕಾಗುತ್ತೆ. ಯಾಕಂದರೆ ನೀವು ಎಲ್ಲಿಂದ ನಿಮ್ಮ ಊರಲ್ಲಿ ಅದೆಲ್ಲ ಬೇಕಾಗ್ತದೆ. ಯಾಕಂದರೆ ವಿದೌಟ್ ಎನಿ ಇನ್ಫಾರ್ಮೇಷನ್ ನಾವು ಅವರಿಗೆ ಪ್ರ್ಯಾಂಕ್ ಮಾಡಿ ಏನು ಪ್ರಯೋಜನ ಇಲ್ಲ. ಸೊ ಹಾಗಾಗಿ ವಿತ್ ಕಾನ್ಸೆಪ್ಟನ್ನು ಕಳಿಸಿ. ಆ್ಯಂಡ್ ವಿತ್ ಕಾನ್ಸೆಪ್ಟ್ ಇದ್ದರೆ ಸೂಪರಾಗಿ ಬರುತ್ತೆ. ಸೊ ಆ ಒಂದು ರೀಸನ್ಗೋಸ್ಕರ ನಿಮ್ಮ ಒಂದು ಫ್ರೆಂಡ್ಸ್, ರಿಲೇಟಿವ್ಸ್ ಯಾರ ನಂಬರ್ ಕೂಡ ಕಳಿಸ್ಬೋದು, ನೋ ಪ್ರಾಬ್ಲಮ್. ಓಕೆ, ಸೊ ಇವತ್ತಿನ ಎಪಿಸೋಡ್ಗೆ ಸೊ ವೀಕ್ಷಕರಿಗೆ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಪ್ರವೀಣ್ ಅವರು ನಂಬರ್ ಕೊಟ್ಟಿದ್ದಾರೆ, ಪ್ರವೀಣ್ ಉಡುಪಿಯಿಂದ. ಸೊ ಇವರ ಫ್ರೆಂಡಿದ ಹೆಸರು ರಹಮತ್. ಓಕೆ, ಸೊ ರಹಮತ್ ಅವರು ಡ್ರೈವಿಂಗ್ ಅಂದರೆ ಒಂದು ಬಾಡಿಗೆ ಟೆಂಪೋ ಇದೆ ಅಂತೆ. ಸೊ ಅದರಲ್ಲಿ ಕಾನ್ಸೆಪ್ಟ್ ಏನಿಲ್ಲ, ಕಾನ್ಸೆಪ್ಟ್ ನಮ್ಮದು ಒಂದು ಜಾಗ ಇದೆ. ಸೊ ನಮ್ಮ ಜಾಗ ಅಂದರೆ ಒಂದೂವರೆ ಎಕರೆ ಜಾಗ ಇದೆ. ಸೊ ಅದರಲ್ಲಿ ಮೇ ಬಿ 5 ಫ್ಲ್ಯಾಟ್ ಬಿಲ್ಡಿಂಗ್ ಏರಿಸ್ತಿದ್ದೇವೆ. ಸೊ ಹಾಗಾಗಿ ಅಲ್ಲಿ ಇರುವಂಥ ಮಣ್ಣುಗಳನ್ನು ಶಿಫ್ಟ್ ಮಾಡಬೇಕು. ಆ ಮಣ್ಣುಗಳಿಗೆ ನೀವೇನು ಚಾರ್ಜಸ್ ನಮಗೇನು ಕೊಡಬೇಕಂತಿಲ್ಲ, ನೀವು ಅದನ್ನು ಮಣ್ಣನ್ನು ನೀವು ಶಿಫ್ಟ್ ಮಾಡ್ಬೋದು. ಆ ಥರ ಒಂದು ಕಾನ್ಸೆಪ್ಟ್ ಇಟ್ಕೊಂಡು ನಮ್ಮ ರಹಮತ್ ಅವರನ್ನು ಸ್ವಲ್ಪ ಪ್ರ್ಯಾಂಕ್ ಮಾಡಬೇಕು ಅಂತ ಹೇಳಿದ್ದಾರೆ ನಮ್ಮ ಪ್ರವೀಣ್ ಅವರು. ನೋಡೋಣ ರಹಮತ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ. ಬನ್ನಿ. ಹಲೋ, ನಮಸ್ತೆ. ನಮಸ್ತೆ ಸರ್. ಓಲರೇ ಅದೇ ಅವನುಂಡೆ ವನಸ ಅವನುಂಡೆ ಅದು ಹೆಂಗೊಂಜಿ ಬಾಡಿಗೆ ಬೋಡಿತ್ತನೆ ಅವು ಮಂಡಂಜಿ ಕಾಂಟ್ರಾಕ್ಟ್ ಪಂಡ ಓವರ್ ಆಲ್ ಮಣ್ಣು ಜರ್ಪುನ ಅಂಚ ಎಂಕಲ ಮುಲ್ಪಾಯ ಉದ್ಯಾರದಲ್ಪ ಒಂಜಿ ಮಲ್ಲ ಉದ್ಯಾರದಲ್ಪ ಒಂಚೂರು ಎದುರು ಪೋನ ಲೆಫ್ಟ್ ಸೈಡ್ ಒಂಜಿ ಮಲ್ಲ ಗುಡ್ಡ ಉಂಡು ಬಂಜದಲ್ಪ ಅಂಚ ವಿಷಯದಲ್ಲೇ ಜಾ ಪಂಡ ಮರಣಿ ಒಂಜಿ ರಡ್ಡು ಟೆಂಪೋ ದಕ್ಕಲು ಬೈದಿತ್ತೇರೆ ಮಣ್ಣು ಪೂರ ಪತ್ತ ಅಂತೀರಿ ಎಂಕಲ್ ಪಂಡ ಫ್ಲಾಟ್ ಕಟ್ಟುನ್ ಗೊತ್ತಾಂಡೆ ಅಂದಂದ ಐತ ಪನ ಗುಡ್ಡ ಪುರ ಜಾಸ್ತಿ ಫುಲ್ ಫ್ಲಾಟ್ ಆವೊಂದುಂಡು ಓವರ್ ಆಲ್ ಜಾಗ ಫ್ಲಾಟ್ ಆವಡತೆ ಅಂಚ ವಾಸ್ತು ದಕ್ಕಲು ಒಂಚೂರು ಮಣ್ಣು ಪಂಡ ಒಂಜಿ ಲೆವೆಲ್ಗೆ ಬರೋಡು ಬಂತಾರೆ ಅಂದಂದು ಮಣ್ಣುಂಡು ಮಣ್ಣು ಪಂಡ ಏನೋ ಗೊತ್ತ ಗರ್ಪುಡು ಮಾತ್ರ ಗರ್ತೊಂದುಲ್ಲೇರು ಅಂಚ ಅಂದೆ ಕಿಂಜ ಗಾಡಿ ಪಂಡ ಇರ್ನ ಹೂ ಗಾಡಿ ಬನ್ಲೆ ಪಂಡ ಆತ JCB ದ ಬಕ್ಕ ಲಾರಿದ ಪೂರ ಈರೆ ಕಾಂಟ್ರಾಕ್ಟ್ ಗೆತ್ತನವರ ಅದಕ್ಕೆ ನಾನು ಅಂದೆ ಅದು ಒಂಜಿ ಹೆಲ್ಪ್ ಮಲ್ಪೇರು ಪಂಡ ಏನೋ ಗೊತ್ತುಂಡೆ ಮೊನ್ನೆ ಒಂಜಿ 2 ಜನ ಬತ್ತೇರು ಮಾರ್ರೆ ಆಕುಲು ಪತಂ ಪೋಯೇರು ಒಂಜಿ 4 ಲೋಡು ಅದ ಹೆಂಗಿತ್ತೆ ಕಾಸು ಬಿಡ್ಚಿ ಫಸ್ಟ್ ಕ್ಲಾಸ್ ಮಣ್ಣು ಐಕ್ ಬನ್ನಿ ಗೊತ್ತೀನಿ ಯಾನ್ ಮಂಡ ಕುಡರೆ ಒಂಜಿ ಪ್ರಭಾಕರ್ ಇಲ್ಲತ್ತ ಪ್ರಭಾಕರೇ ಅದ ಪ್ರಭಾಕರ್ ಎಂಜಿ ಬಂಡಿರಿ ಸಾಬುಲ್ಲೇ ಸಾಬು ಅರ್ನೊಟ್ಟು ಕೇನ್ಲೆ ಆ ಜನ ಮಲ್ಪುಡು ಪೂರ ಬಂಡೆ ಅದಂದ ಇನಿಯ ಆವಡುಂದಾಲ ಇಜ್ಜಿ ಎಂಕ್ ಪಂಡ ಎಂಕೊಂಜಿ ಪಂಡ ಓವರ್ ಫ್ಲಾಟ್ ಆವಡು ಪಂಡ ಏನೋ ಗೊತ್ತುಂಡೆ ವಿಷಯ ತುಲ್ಲೆ ವಿಷಯ ಇಂಚೊಂಡು ಬಂದಾಗ ಐನ್ ಬಿಲ್ಡಿಂಗ್ ಬಾರಿ ಮಲ್ಲ ಜಾಗ ಗೊತ್ತಾಂಡತೆ ಒಂಜರ ಎಕರೆ ಮಣ್ಣು ಸಾಧಾರಣ ಎರೆಗೆ ಏತು ಗೊತ್ತುಂಡೆ ಒಂಜಿ ಇರ್ನ ಪಿಕ ಟಿಪ್ಪರ್ ಅಂಡ 75 ಹಿಡ್ದು ನೂದುಂಡು ಟಿಪ್ಪರ್ ಅಂದ್ ಈರ್ಮಿನಿ ಇಂದು ಪಂಡ ಕೈ ಪಾಡ್ಯರಡು ಉಂಡತೆ ಬಾರಿ ಅಡ್ಡ ಪಂಡ ಪಂಡ್ರ ಅಬ್ಜತೆ ಒಂದು ಡೆಡ್ಡೆ ಕಾಸು ಮಾಡ್ಕೊಳ್ಳಿ ಇರೆಗೆ ಗಾಡಿ ಪೂರ ಮಾಡ್ದು ಪೂರ ಏನೇನ್ ಆಗ್ತದೆ ಅದೇ ರಾತ್ರಿ ತುದಕ್ ಪಿನಿ ಪಾಡೋಲ್ಯಾ ರಾತ್ರಿ ಜನ ತಿಕ್ಕೊಳತ್ತೆ ಇರ್ನ ಸೈಡ್ ಇಡ್ದಲ್ಲ ಜನ ಉಂಡ ಇದು ಎಲ್ಲರಿ ಅವೇ ಪಣ್ಯತೆ ಅಗಲಿ ಪೊಯ್ಯದಗಲ ಬುಡ್ದು ಪೋಯರು ಅದ್ರ ಮಣ್ಣದ ಪೂರ ಮಲ್ತೊಂದಿತ್ತೇರು ಇದು ಬೇತೆ ಎರಡರ ಕೇಂತು ಓಡ ಆತೆ ಅದೇ
ಕೇಂದ್ರ ಎರಡು ಉಳ್ಳೇರ ಕೇಂದ್ರ ಪಲ್ಪೇರೆ ಹಾ ಅದ್ ಇದು ಓವರಾಲ್ ವಿಷಯ ಬಂದಾಗ ಮಣ್ಣು ಎಲ್ಲ ಪಸೋಪಿನಾಗಲಿ ಏರ ಉಳ್ಳೇರ ತೂದು ಪಲ್ಪೇರೆ ಅತ್ತ ವಿಷಯ ಬಂದಾಗ ಇತ್ತ ಫ್ಲಾಟ್ ಇತ್ತ ಲಕ್ಕನಾಗ ಆತ ಮೊನ್ನೆ ಆತ ಏನ್ ಬಂದಾಗ ಅವು ಈ ಮಣ್ಣು ಗರ್ಪನಾಗ ಒಂಜಿ ಎಲ್ಲುತ್ತ ಪೀಸ್ ತಿಕ್ಕಿಂಡ್ ಮಾರ್ರೆ ಅವು ಅಕು ಬಲ್ತಿನೇ ಮಾರ ಆಯ್ಕೆ ಎಲ್ಲೂ ತಿಕ್ಕನಿಗೆ ದಾದ ಅಲ್ಪರಾಪಣು ಮೇರೆ ದಾದ ಅಲ್ಪಣು ಅದೇ ಅವು ಹೆಂಗ್ ಗೊತ್ತಿದ್ದಿ ಅವು ಎಂಕಲ್ಲ ಏರ್ಲ ಇದ್ದಾರೆ ಅದು ಬಕೋರಿಗೆ ಎಲ್ಲೂ ಸೈಡ್ ಬಕೋಜಿ ಮಂಡೆ ತಿಕ್ಕನಿಗೆ ಯಾನ್ ದಾದ ಅಲ್ಪಣು ಯಾ ಮಂಡೆ ನಿಗುಲ್ ಕೊನೆಲೆ ಮಾರ್ರೆ ದಾಲ ಆಪುಜಿ ಅವು ದಾಲ ಅಂಚಿನ ದಾಲ ಇಜ್ಜಿ ಅವು ಪರ ಗಾಡಿ ಪಸೋಲ ಮಣ್ಣಿಗೆ ನಾವು ದಾಲ ಆಪುಜಿ ಅಂದೆ ಇದು ಇರ್ನ ಚಾರ್ಜಸ್ ಏತ್ ಪಂಡಿತ ಒಂಜಿ ಓವರಾಲ್ ಒಂಜಿ ಬಾಡಿಗೆ ಏತಾವು ಸಾಧಾರಣ ಚಾರ್ಜಸ್ ಪಂಡ ಎಂಗ್ಲ ದಾಲ ಒಂದು ಇಜ್ಜಿ ಅತ್ತು ಪನ್ನೆ ಮಣ್ಣದ ದಾಲ ಬಡ್ಚಿ ಅತ್ತೆ ನಿಕಲ್ ಬರ್ತೀನಿ ಗಾಡಿದ ಗೊತ್ತಿಜ್ಜಿ ಎಂಕಲ್ಲ ಫೋನ್ ಅರ್ಥ ಪಿಕಪ್ ಅಂದೆ ಅತ್ತೆ ಸಾರಿ ಇರಿಗೆ ಬೆಚ್ಚ ಒಂದು ನಂದು ಅದೇ ಪಾತೇರ್ನಾಗ ಬೆಚ್ಚದಾಲಜ್ಜಿ ಮನಸ್ಸು ಬರ್ತದಿಲ್ಲ ಅದು ಇರ್ನ ಪಿಕಪ್ ಡೇ ಫೋ ಅಂದ ಫುಲ್ ಪಿಕಪ್ ಅದು ಎಂಕಲ್ಲ ಪಿಕಪ್ ಮಾಡುಂಡು ಆಪುಜಿ ಅಂದೆ ಮಾಡ ಗೆಪ್ಪನ ಆಪ್ಷನ್ ಉಂಡೆ ಮಾಡಿ ಗೆತ್ತದ ಮಲ್ಪೋಲಿಯಾ ಇದು ಮಾಡಿ ಗೆಪ್ಪರೆ ಆಪುಜಿ ಅಂದೆ ಅತ ಅವೇನ್ ಕಟ್ ಮಾಡ್ತದೆ ವೆಲ್ಡಿಂಗ್ ಉಂಡು ಮಲ್ಪೋಲೆ ಅದೇಂದೆ ಆಪುಜಿ ಆಪುಜಿ ಎಂಕಲ್ಲ ಗಾಡಿಗೆ ಮಣ್ಣು ಪಾಣ್ಣು ಗೆಪ್ಪನು ಬಂಗಾಪುನಿ ಎಂಕಲ್ಲ ಇಂಚ ಒಂದೇತ ಗಾಡಿ ಬೋಡೋ ಅಂದೆ ಗಾಡಿ ಬೋಡೋ ಅತ ಐತ ಚಾರ್ಜ್ ಬೋಟೋ ಕೊರ್ಕ ಐಕ್ ಪನ್ನೆ ಆ ಪಣ್ಣೆ ಏನೋ ಹೋದ್ರೆ ಟೋಟಲ್ ಐನ್ ಫ್ಲಾಟ್ ಕಟ್ಟನೆ ಕುಂದಂಜಿ ಎಂಕ್ ಖರ್ಚು ಜಾಸ್ತಿ ಖರ್ಚಾವಂದ ಐಕ್ ಪನ್ಯಾನೆ ಇರ್ನ ಒಂದು ಗೆಪ್ಪರೆಗೆ ಅದ್ ಎರಡು ದುಂಬು ಟಿಪ್ಪರ್ ಇತ್ತನಿಗೆ ಅಂದ ಎಮ್ಮೆ ಪ್ರಭಾಕರ ಬಂದಿತ್ತು ದುಂಬು ಟಿಪ್ಪರ್ ಇತ್ತು ಎರಡ ಅಂಚ ಪ್ರಭಾಕರ್ ಅಂದ ಅಂಚ ಅದ ಆವಡ್ ಬೇರೆ ನಮ್ಮ ಪ್ರಭಾಕರ್ಲ ಫಂಡಿರಿ ಇರ್ನ ಚಾರ್ಜ್ ಅಂತೆ ಕಮ್ಮಿ ಧರ್ಮೋಗ್ ಬರ್ಪಿರ ಅವರ ಅಂತ ಫಂಡಿರ್ ಅಂದ ಧರ್ಮೋಗ್ ಪೆಟ್ರೋಲ್ ಪಂಪ್ ಅಮೇರಿಕನ್ ಅವು ಪೆಟ್ರೋಲ್ ಪಂಪ್ ಅಮೇರ್ ಬೈದ್ವಿ ಅಂದ ಆಡ ಅಮ್ಮೇರ್ ದಾದ ಪಾಪ ಆಯ್ತೆ ಸೈಯಡ್ ಯಾರ್ ಮಣ್ಣ ಏನೋ ಗೊತ್ತನೆ ಎಂಕ್ ಬಂಡ ಪಾಪದಕ್ಕುಲು ಇತ್ತು ನಂಜಿ ಮಿತ್ತು ಬರ್ಪಿನಾಕಲ್ಲ ಎಂಕ್ಲು ಚಾನ್ಸ್ ಕೊರ್ಪಿನ ಮಣ್ಣು ಭಾರಿ ಅಡ್ಡಂಡು ಮಣ್ಣು ಪೂತ ಗಿಡಕ್ಕೆ ಭಾರಿ ಅಡ್ಡ ಇರು ಒಂಜಿ ಮಲ್ಪಲೆ ಪೂತ ಗಿಡಕ್ಕೆ ಭಾರಿ ಅಡ್ಡಂಡು ಅಲ್ಪ ಅಲ್ಪ ಇಲ್ಲದಾಗಲೇ ಪೂರ ದೊರ್ತು ಬೋಲೆ ಅಂದ್ ಒಂಜಿ ಟ್ರಿಪ್ ಎರಡು ಟ್ರಿಪ್ ಗರ್ಪೋಲಿ ಇವಾಗ 75% ಏನಾಗ್ತದೆ ಅವಂದು ಅದು ಏರ್ನ ಒಂಜಿ ಕಡಲ್ಗ ಪಾಡ್ರೆ ಕಡಲ್ಗೆ ಪಾಡ್ರೆ ಇವಾಗ ಪೊಯ್ಯ ಓಡಿ ಹೋಡು ಕಡಲ್ ಪಾಡ್ರೆ ಆಪುಜವು ಕಡಲ್ಗೆ ಎಲ್ಲ ಪಾಡಿಜಾರು ಅದೇ ಅತ್ತ ಬೇತದ ಐಕೊಂಜಿ ಒಂಜಿ ಕಿಂಜ ಸೊಲ್ಯೂಷನ್ ಕೊರೋಲ್ಲ ಮರ ಬಾರಿ ಕನ್ಫ್ಯೂಸ್ ಆತ ಇರಾಗ ಏನೋ ಗೊತ್ತೇನೆ ಐತೆ ಜನವರಿ ಡೇ ಐತೆ ಫಸ್ಟ್ ಸ್ಟಾರ್ಟ್ ಹೆಂಗಲ್ಲ ಬಿಲ್ಡಿಂಗ್ ಪಿಲ್ಲರ್ ಪಾಡ್ ಲಕ್ಕವನೆ ಲಕ್ಕಲ್ಲಿ ಬೇಗ ಲಕ್ಕಲ್ಲಿ ಎಂಗ್ಲಿಗೆ ಲಾಯ್ಕೊಂಡದ ಲಕ್ಕ ಲಾಯ್ಕತ್ತ ಇದೆ ಇದು ಆಯ್ನದು ಬೇಗ ಲಕ್ಕಲ್ಲಿ ಅನ್ನಂದು ಕರೆಕ್ಟ್ ಬಟ್ ಆಡಲ್ ಒಂಜಿ ವಿಷಯ ಬನ್ನಿ ಈರು ಲಕ್ಕ ಇಜ್ಜಡ ಎಂಗ್ಲೆ ಲಕ್ಕ ಇರಾಬಿಜಲ್ ಬೈಕ್ ಬನ್ನಿ ಈರು ಲಕ್ಕ ಇಜ್ಜಡಾ ಪಣ ಏನೋ ಗೊತ್ತನೆ ಎಂಕ್ಲಿಗೆ ಟಿಪ್ಪರ್ದ ಆಯ್ತಾನೆ ಪೂರ ವಿಷಯ ಗೊತ್ತು ಮಾರ ಪಣ ಎಂಕ್ಲು ಪಣ ಏನೋ ಗೊತ್ತನೆ ಎಂಕ್ಲಿಗೆ ಸ್ವಂತ ಎನ್ನ ಮಾಮ್ನ ಗಾಡಿ ಉಂಡು 4 ಲಾರಿ ಉಂಡು ಅಂದ್ ಎಂಕಲಿಗೆ ವಿಷಯ ಬಣ್ಣ ಮಚ್ಚ ಅದು ಒಂತೆ ಬಾರಿ ಬಂಗ ಆತನು ಬಾಕ ಐಟ್ ಮರಣಿ ಡ್ರೈವರ್ ನಕಲು ಬಿಡ್ದು ಹೋಗ್ತಾರೆ ಪೈವದ ಬರ ಉಂಸುದ್ರ ಅಂತೆ ಬಿಸ್ನೆಸ್ ಹೊಸ ಗಾಡಿ ಮರಣಿಗೆ ಎತ್ತೋನಿ 22 ಲಕ್ಷ ಒಂದೇತ ಆಜ್ ಚಕ್ರದ ಬಕೊಂಜಿ 16 ಚಕ್ರದ ಉಂಡು ಅವು ನಾನ ಬರೋಡು ಅಂಚ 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 ಸೊ ರಾಮತ್ರ ಇತ್ತೆ ಏನ ಮಲ್ಪೋರ್ ಎಂದು ಗೊತ್ತು ಇಂತ ಒಟ್ಟಾರೆ ಇರ್ನ ಖಾಲಿ ಮಲ್ತು ಕೊರೋಡಿರು ದಾದ ಮಲ್ಪೋರ್ ಸಾರಿ ಇರು ಒನಸ್ ಮಲ್ ತಂದುಲ್ಲಾರು ಸಾರಿ ಎಂಕ್ ಬೇಜಾರಾಂಡ್ ಅದೇ ಓಯ್ ಅದು ಆಗೋತುಂಡೆ ರಾಮತ್ರ ನಮಸ್ತೆ ಹೆಂಗ್ ಕಾರ್ತಿಕ್ ಬಂದೆ ಸ್ಪಂದನ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಕಾಲ್ ಮಾಡ್ತಂದು ಲೇರೆಗೆ ಇನ್ನ ನಂಬರ್ ಕೊರ್ರಿ ಮಾಸ್ಟರ್ ಪ್ರವೀಣ್ ಪ್ರವೀಣ್ ಮಾಸ್ಟರ್ ಪಂಡ್ಯಾರ ಇಂಚಾರ ಮಂಗೆ ಅನ್ಕೊಳ ಎಂದೆ ಅಂಚ ಸೊ ಇದ್ ಪೂರ ಮಾಡ್ತೀನಿ ತಮಾಷೆಗೆ ಬೇಜಾರ್ ಮಲ್ಪೊಡ್ಚಿ
ತೂಲೆ ಒಂಜಿ ಆಂಡ ಒಂಜಿ ಕಡಪುಡ್ಲೆ ಒಂಜಿ ಲಾರಿ ಮಿನಿ. ಓಕೆ ಓಕೆ ಅಂಡ್ ಆಲ್ ದ ಬೆಸ್ಟ್ ರಾಮ್ ಹತ್ರ. ಓಕೆ ಸರ್, ಬಾಯ್ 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 ಬಾಯ್. ಸೊ ವೀಕ್ಷಕರೇ, ಹೀಗೆ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಸುದರ್ಶನ್ ದೇವಾಡಿಗ ಆ್ಯಂಡ್ ಇವರು ಒಂದು ಮೆಡಿಕಲ್ ರೆಪ್ರೆಸೆಂಟ್ ಆಗಿ ವರ್ಕ್ ಮಾಡ್ತಿದ್ದಾರೆ. ಸೊ ನೋಡಬೇಕು ಇವರಿಗೆ ಯಾವ್ದು ಕಾನ್ಸೆಪ್ಟು ಅಂತ. ಇದರಲ್ಲಿ ಈ ಕಾನ್ಸೆಪ್ಟು ಏನಂದರೆ, ಇವರು ನಂಬರ್ ಕೊಟ್ಟಿರೋದು ಧೀರಜ್ ಕಾವೂರ್. ಆ್ಯಂಡ್ ಧೀರಜ್ ಅವ್ರು ಏನು ಹೇಳಿದ್ದಾರೆ ಅಂದರೆ, ಏನಾದರೂ ಒಂದು ಕಾನ್ಸೆಪ್ಟ್ ಇಟ್ಕೊಂಡು ಅವರಿಗೆ ಪ್ರ್ಯಾಂಕ್ ಮಾಡಬೇಕು ಅಂತ. ಓಕೆ, ಕಾನ್ಸೆಪ್ಟ್ ಏನಿಲ್ಲ, ನಮ್ಮದು ಒಂದು ಆಯುರ್ವೇದಿಕ್ ಫ್ಯಾಕ್ಟ್ರಿ ಇದೆ. ಸೊ ಅಲ್ಲಿ ತುಂಬ ಜನ ವರ್ಕ್ ಮಾಡ್ತಿದ್ದಾರೆ. ಆ ಒಂದು ಪ್ರಾಡಕ್ಟನ್ನು ಒಂದು ಪ್ರಮೋಟ್ ಮಾಡಲಿಕ್ಕೆ ಒಂದು ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಬೇಕು ಅಂತ ಒಂದು ಪಾಯಿಂಟ್. ಸೊ ಇದು ಒಂದು ಕಾನ್ಸೆಪ್ಟ್. ನೋಡೋಣ ನಮ್ಮ ಸುದರ್ಶನ್ ದೇವಾಡಿಗ ಅವರನ್ನು ಯಾವ ಥರ ಪ್ರ್ಯಾಂಕ್ ಮಾಡ್ಬೋದು ಅಂತ, ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ ನೋಡಬೇಕು, ಬನ್ನಿ. ಹಲೋ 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 ಹಲೋ, ಸುದರ್ಶನ? ನಮಸ್ತೆ ನಮಸ್ತೆ ಅಣ್ಣ. ಸುದರ್ಶನ್, ಇರು ಓಲ್ ಕೆಲಸ ಮಲ್ತೊಂದುಲ್ಲರಿದ್ದೆ ಒಂದದೆ ಶುಗರ್ದ ಮೆಡಿಸಿನ್ ಅವು ಏನೋ ಒಯ್ಟು ಶುಗರ್ ಮೆಡಿಸಿನ್ ಅತ್ತೆ ಒಲ್ಪವು ಒಲ್ಪವು ಕುಡ್ಲಾಡದೆ ಫುಲ್ ಪುದರ್ದಾದ ಅಣ್ಣ ಆಯ್ತಾ? ಇಂದಸ್ ಅದೇ ಕರೆಕ್ಟ್ ಅದೇ. ಹೆಂಗ್ ಮೇರ್ ಕೊರಿಯರ್ ಇದು ನಂಬರ್ ನಮ್ಮ ಚಂದ್ರಸ್ ಕೊರಿಯರ್. ಚಂದ್ರಸ್ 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 ಕುಡ್ಲ ಚಂದ್ರಸ್ ಕುಡ್ಲ ಕುಡ್ಲ ಗೊತ್ತಾಂಡೆ. ವಿಷಯ ಬಂದಾಗ ಈ ರೈಟ್ ಇದ್ದಾದೆ ಮಾರ್ಕೆಟಿಂಗ್ ಏನ ಮಾಡ್ತದಲ್ಲ. ಹಲೋ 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 ಸರ್ ಫುಲ್ ಟೈಮ್ ಮಲ್ತೊಂದಿಜ್ಜಿ ಅಂದೆ ಅಲ್ಪ ಹೆಂಗ್ ಬಂದ ಅಂತ ಏರಿಯಾ ಬಗ್ಗೆ ನಕ್ಕಲ್ಲ ಸೇರ್ಪೆ ಅಂಚ ಪದ್ರಾಡ್ ಪದ್ರಾಡ್ ಬತ್ತಿತ್ತು ಪದ್ರಾಡ್ ಎನ್ಮ ಬತ್ತಿತ್ತು ನಾಲ್ ಒಂಜಿ ಪ್ರಾಡಕ್ಟ್ ಒಂಜಿ ಸೇರ್ ಪದ್ರಾಡ್ ಸಾವಿರದ ನಾಲ್ ನಮ್ಮ ಕಟ್ಟು ಸೇರ್ ಬತ್ತಿ ಅಂದಂದು ಸೇರ್ನಾಗ 4 ಪ್ರಾಡಕ್ಟ್ ಬತ್ತಿತ್ತು. ನಾವು 4 ಎನ್ನ 4 ಅಕ್ಕನ ಬತ್ತಿ ಅಂಚೆ ಎನ್ಮ ಪ್ರಾಡಕ್ಟ್ ಇತ್ತು. ಎನ್ಮ ಪ್ರಾಡಕ್ಟ್ ಕೊರಿಯರ್ ಕೊರಿಯ ಮನುಷ್ಯ ಅವೆಲ್ಲ ಪೂರ ಖಾಲಿ ಆಯ್ತು. ರಜೆ ಆಯ್ತು ಬಿರೋರ್ ಬಂದಿಜ್ಜಿ ನಾ ಫೋಡ್ ಇತ್ತ ಮಾಲೆ ಬಾರ್ದೆ ಅಂಚದಾರ ಮುಲ್ಪಣೆ ಬೇರೋದಿಲ್ಲ ಅಂದೆ ಅಂದೆ ಸ್ವಾಮಿ. ಇತ ವಿಷಯನ ಬಂದಾಗ ಈ ರೀತಿ ಐಟ್ ಪಂಡ ಹೆಂಗ್ ಪರ್ಫೆಕ್ಟ್ ಆಯ್ತು ಚೈನ್ ಸಿಸ್ಟಮ್ ಗೊತ್ತಾಯ್ತು ಹೆಂಗೆ ಐಟಿ ಮಾರ್ಕೆಟಿಂಗ್ ಕೆಲಸ ಮಾಡ್ತೋದಿ ನೀರು ಮಾರ್ಕೆಟಿಂಗ್ ಬಂದತ್ತದೇವು ಇರಗಿತ್ತ ಅವು ಮೆಡಿಸಿನ್ಸ್ ಪುರ ಸೇಲ್ ಮಲ್ಪುನ ಅಪುರ ಬರಗು ಇರಗ ಫಾರ್ಮೆಟ್ ಪುರ ಗೊತ್ತು ಅದೇ. ಸೊ ಯಾನು ಏನ ಪುದರ್ ಯಾನ್ ಇರ್ಪಂಡೇನ ಇರಗ ಏಜ್ ಅದೇ ಸಾರಿ ಯಾನ್ ಅಪ್ಪಣ ಯಾನ್ ಫಸ್ಟ್ ಇಂಟ್ರೊಡಕ್ಷನ್ ಯಾನ್ ಕೊರೋಡ ಅಪ್ನತ್ತು ಸ್ವಾಮಿ ಅಂಚ ಇದು ವಿಷಯ ಬಂದಾಗ ಯಾನ್ ಪಂಡ ಎಂಕಲ್ ಒಂಜಿ ಮೇನ್ ಹೋಮ್ ಪ್ರಾಡಕ್ಟ್ ಎಂಕಲ್ ಮಲ್ತಂದುಲ್ಲ ಪಂಡ ಆಯುರ್ವೇದಿಕ್ ಈ ಜಾಸ್ತಿ ಅದು ವಾಯು ಮಾತ್ರೆ ಚಿನ್ನದ ಮಾತ್ರೆ ಅಂಚಿನ ಕೆಲವು ಪ್ರಾಡಕ್ಟ್ಸ್ ಪೂರ ಎಂಕುಲು ಪ್ರೊಡ್ಯೂಸ್ ಮಲ್ತಂದುಲ್ಲ ಪಣ ಯಾನ್ ಐತ ಪ್ರೊಪ್ರೈಟರ್ ಚಂದ್ರಾಸ್ ಇಟ್ನ ನಂಬರ್ ದಯಕೋರ್ ನಿ ಪನ್ನಾಗ ಐ ವಾಸ್ ಸರ್ಚಿಂಗ್ ಫಾರ್ ಕುಡ್ಲ ಕುಡ್ಲ ಚಂದ್ರಾಸ್ ಬಟ್ ಐ ಡೋಂಟ್ ನೋ ಪಂಡ ಇರ್ನ ನಂಬರ್ ಕೊಡ್ತಾರಪ್ಪ ಹೆಂಗ್ ಗೊತ್ತುಜಿ ಬಟ್ ಪಣ ಎಂಕ್ಲಿಗೆ ಎಂಪ್ಲಾಯರ್ ನಾಗ ಬೋಡಿತ್ತನೆ ಅಂಚ ಅಂಚ. ಸೊ ಎಂಕುಲ್ ಪಂಡ ಆಯ್ತು ಆಲ್ರೆಡಿ ಎಂಕುಲ್ ಫ್ಯಾಕ್ಟ್ರಿ ಸ್ಟಾರ್ಟ್ ಮಲ್ದ ಎಂಕುಲ್ ಮರ್ದ ಪುರ ಅರೆಪುನು ಪಂಡ ಎಂಕ್ಲ ಪಂಡ ಯಾನೇ ಅರ್ಪನತ್ತ ಅಂಚತ್ ಪಂಡ ಎಂಕಲ ಲಾಟ್ ಆಫ್ ಪಂಡ ಎಂಕಲಿಗೆ ಒಂಜಿ 290 ಜನ ಉಳ್ಳೇರು ಅಂಚ. ಸೊ ಐತೆ ಕಂಪ್ಲೀಟ್ ಏನ ಪನ್ನಾಗ ಜಸ್ಟ್ ಈರ ಎಂಕಲ್ ನಟ್ ಆಸ್ ಅ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಅದು ವರ್ಕ್ ಮಲ್ಪೊಲ್ ಯಾ ಬಂದೆ. ಹಲೋ ಸೊ ಇರಗ ವರ್ಕ್ ಮಲ್ಪೊಲ್ ಯಾ ಬಂದ ಮಾಲೆ ಬರ್ತಿದ್ದಾರೆ ಐಟಿ ಇನ್ಕಮ್ ಪಂಡ ಇರಿಗೆ ಇಂಚ ಬೋರ್ಡ್ ಹಾಕೊಂಡು ಸರ್ ಸಿಸ್ಟಮ್ ಪಂಡ ತುಲೆ ಎಂಕ್ಲಗೆ ಪಂಡ ಡಿಪೆಂಡ್ಸ್ ಆನ್ ಮಾರ್ಕೆಟಿಂಗ್ ಇರಗೆ ಇಂಚ ಸ್ಕಿಲ್ ಉಂಡು ಐತ ಮಿತ್ ಡಿಪೆಂಡ್ ಆಪಿನಿ ಪಂಡ ಇರ ಐತೆ ಒಂಜಿ ಪ್ರಮೋಟ್ ಮಲ್ಪಡ ಆಪ್ನದೆ ನಮ್ಮ ಒಂಜಿ ವಾಯ್ದ ಮಾತ್ರೆ ಬೊಕ್ಕ ಇರ್ನ ಒಂದೆತ್ತ ಚಿನ್ನದ ಮಾತ್ರೆ ಅವು ಪೂರ ಜಾಸ್ತಿ ಪ್ರಮೋಟ್ ಮಲ್ಪಲಾಂಡ ಇರಗ ಒಂಜೊಂಜಿ ವಾಯ್ದ ಮಾತ್ರ ಮಿತ್ ಡಿಪೆಂಡ್ಸ್ ಐಟಿಗೆ ರೇಟ್ ಮನೆ ಹೆಂಗನ ಏನು ಗೊತ್ತರಿ ಒಂಜಿ ಡಬ್ಬೆ ವಾಯ್ದ ಮಾತ್ರೆ ಇರಗ ಐಟ್ 160 ಪೀಸ್ ಉಂಡು 160 ಪೀಸ್
ಆ ಒಂಜಿ ಡಬ್ಬೆಗ್ ಇರಗ್ ವಾಯ್ದ ಮಾತ್ರ ಪಂಡ ಏನೋ ಗೊತ್ತಿನ ಒಂದು ವೆರಿ ಒಂದು ಮಸ್ತ್ ಪುದರ್ ಪಾಯ್ತೀನಿ ಎಂಕಲ್ನ ಎಕ್ಸ್ಪೋರ್ಟ್ ಲಾಪುಂಡು ಎಂಕುಲು ಪಂಡ ಇರಗ್ ಐತ ಐಕ್ ಐಕ್ ಬೋಡಾಪಿನ ಕೆಲವೊಂಜಿ ಐಟಮ್ಸ್ ಪುರ ಇರ್ನ ಹಿಮಾಲಯ ಕನ್ಯಾಕುಮಾರಿ. ಹಲೋ ಕೇನುಂಡೆ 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 ದೇವಡಿಗ ಹಲೋ ಕೇನುಂಡತೆ ಸರಿ ಅಲ್ತರದ ಪುರ ಬರ್ಪಣೆ ಎಂಕಲ್ ಇಂಗ್ರೀಡಿಯಂಟ್ಸ್ ಪುರ ಏಕಲೆಗ್ ಮಸ್ತ್ ಒಂದುಂಡು ಸಪೋರ್ಟ್ ದಾಪಂಡ ಇಂಕಲು ಜನಕ್ಲೆಗ್ ಒಂಜಿ ಎಡ್ಡಾವಡ್ ಪನ್ಪಿನ ಒಂಜಿ ನಿಟ್ಟಿನ ಎಂಕಲು ಒಂಜಿ ಫ್ಯಾಕ್ಟರಿ ಶುರು ಮಲ್ದ ಇರೇಗ ಎಂಕಲ್ನ ಇಂಚ ಪನ್ನಾಗ ಆಯುರ್ವೇದಿಕ್ ಒಂದು ಪಂಡ ಇರೇಗ ಎಂಕಲ್ನ ಮಾತ್ರ ಹೊರ ಈತ ಫಾರ್ ಎಕ್ಸಾಂಪಲ್ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಂಡು ಕೆಲವರಿಗೆ ಆ ಅಕ್ಕಲು ಒಂಜಿ ಮಾತ್ರ ಎಂಕಲ್ನ ಒಂಜಿ ಮಾತ್ರ ಹೊರ ಟೆಸ್ಟ್ ಕೊರಂಡ ಪೂರ ಕಂಪ್ಲೀಟ್ ಕಂಪ್ಲೀಟ್ ಪಂಡ ಜಿಯೋ ಬಾಬುಜಿ ಯಾರಂತೆ ಕಾಮಿಡಿ ಅಂಚ ಅಂಚ ದಯಪನ್ನ ಯಾನ್ ಇರಕ್ ಪನ್ನಿ ಇರೋಂಜಿ ಆಸ್ ಅ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಇರ್ ವರ್ಕ್ ಮಲ್ಪುಂದಾಂಡ ಯಾನ್ ಇರಕ್ಕೆ ಪನ್ನೋಡಾಪುಡತೆ ಕೆಲವೊಂಜಿ ವಿಷಯ ಪಂಡ ಆಸ್ ಎ ಸ್ಕಿಲ್ ಬೋಡಾಪುಂಡು ಅಂದ ಅಂದ ಪಂಡ ಇರಗ್ ಈತ ಡಿಮಾಂಡ್ಸ್ ಎತ್ತುಂಡು 25,000 30,000 ಪಂಡ ಗೊತ್ತು ಜಿರಿ ಎತ್ತ ಎಕ್ಸ್ಪೀರಿಯನ್ಸ್ ಇಂದ బగదాలెజ్జి అవు పండి ఏదో గుర్తుంది కొంచెం ప్రొడక్ట్ కొంచెం ప్రొడక్ట్ 3,100 ರೂಪಾಯಿ ಪ್ರೊಡಕ್ಟ್ ಆ ಪ್ರೊಡಕ್ಟ್ ಗೆತ್ತೊಂಡನೆ ಜನಕ್ಕೆ ಮಿತ್ತು ತಿರ್ತು ಸುತ್ತಾರೆ ಕಮ್ಮಿ ಆಪುಂಡ ಇಜ್ಜ ಪಂಡ ಯಾನ್ ಕೊಡ್ತೇನೆ ಹೆಣ್ಮ ಕೊಡ್ತೇನೆ ಒಂದು 5 ಜನಕ್ಕೆ ಕಮ್ಮಿ ಆಗ್ತಿಲ್ಲ ಆಲ್ಮೋಸ್ಟ್ ಕಮ್ಮಿ ಆಗ್ತಲ್ಲ ಈಗ 2 ಜನಕ್ಕೆ ಕಮ್ಮಿ ಆಗ್ತಿ ಯಾನಕ್ಕೆ ಪಂಡದ ಕೊಡ್ತೇನೆ ಈಗ ಕಮ್ಮಿ ಆಗಿ ಕಾಸು ರಿಬೌಂಡ್ ಮಲ್ಪು ಪಂಡ 2 ಜನ ಕಾಸು ಯಾಕೆ ರಿಬೌಂಡ್ ಅಂತ ಪಂಡ ಅಕ್ಲ ಪಾಪದಕ್ಲ ಗುಣ ಆಪುಂಡ ಏನಿದೆ ಗೆತ್ತೊಂಡಾಕಲ್ಲ ಕರೆಕ್ಟ್ ಕರೆಕ್ಟ್ అంటే 8,300 ರೂಪಾಯಿ ಎಂಕೆ ಲಾಸ್ ಆಗ್ತದೆ ಅಂದ ಅಂದ ಅಕ್ಲ ಮೆಕ್ ಪೈಪಕ್ಕೆ ಇಂಕ 4,000 ರೂಪಾಯಿ ಮಾತ್ರ ಏನ ಕೈಕ್ ವೈದ್ ನಾನು ಐತಿ ಬೋನಸ್ ಅಂದ್ರೆ 2,000 4,000 ರೂಪಾಯಿ ಕರೆಕ್ಟ್ ಲಾಸ್ ಆಯ್ತು ಬಂದ ಬೈಕ್ ಅಂಚಿಂಚು ಹೋದು ತಿರ್ಗುದು ಕೆಲವು ಬೇಲೆ ಮಂತೈತಿ ಒಂಟಿ ಕಲ್ಮಟ ಐತೆ ಇಷ್ಟೇ ಬಂದ ಐತೆ ಬೂರ್ ಇಂಕ ಬರ್ಪುನು ಸಿಸ್ಟಮ್ ಐತಿ ಅಚ್ಚಾ ಜನ ಅವನ್ ಬೈಲೆ ಕರೆ ಏನ ಅವನ್ ಆಪ್ನಾಗ ಎಲ್ಲ ಒಂಚೆ ಜನ ಬೊಕ್ಕ ಜನ ಅದು ತುರುಕು ಮಾತ್ರ ಬಾರಿ ಇನ್ವೆಸ್ಟ್ ಇರಗ್ ಮಸ್ತ್ ಬೇಜಾರಾತು ನಂದೇಟ ಅದೇ ಮೇಲೇಜಿ ಯಾನೆ ಪಂಡ ಬೇರೆ ಚಂದ್ರಾಸ್ ದಾದ ಮಂಡ್ರ ಎಡ್ಡ ಹುಡುಗಿ ಪಡ ಹಿಂಗ ಇರಗೀತ ಇರ ಗೊತ್ತಾಗುತ್ತೆ ಪಾತ್ರನಾಗ ಆಸ್ ದನಿ ಬಂದು ಗೊತ್ತಾವಂದ ಇರಗ ಪಡ ದಾಗೋದ್ರಿ ಈಗಲಿ ಪಾಪದಾಗಲಿ ಮಸ್ತ್ ಎಂಗ್ಲು ಹೆಲ್ಪ್ ಮಲ್ಪ ಸಪೋರ್ಟ್ ಮಲ್ಪ ದಾಪಂಡ ಮಿತ್ ಬರೋಡು ಅದೇ ಸೊ ಮೇ ಬಿ ಎಂಗಲ್ನ ಎಂಪ್ಲಾಯೀಸ್ ನಗ್ಲೆ ಜಾಸ್ತಿ ಅದು 350 ಇಲ್ಲ ಸೊ ಅಕುಲ್ಲ ಮಿತ್ ಪೋತೇರೆ ಸೊ ಇರ್ಲ ಮಿತ್ ಪೋಡ ಆಯ್ನತ್ ಬೇಗ ನೋ ಮ್ಯಾನ್ ತುಲೆ ತುಲೆ ಆಸ್ ಅ ಎಂಕಲ್ನ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಅದು ಇರ್ ವರ್ಕ್ ಮಲ್ಪು ನಾತೆ ಇರ್ ವರ್ಕ್ ಮಲ್ಪು ಎಂಕುಲು ಕಾಸು ಕೊರ್ಪಿನಿ ಗೊತ್ತಾನ ಈ ರೀತಿ ಇರಡ ಕಾಸಿಗೆ ತಂದು ಎಂಕುಲು ಮಿತ್ ಒಪ್ಪಿನಿ ಕರೆಕ್ಟೇ ಅಂಚ ಮಾತ್ರೇನು ಅಲ್ಪ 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 ಸೇಲ್ ಮಲ್ಪಲಿ ಅವಳ ಒಂಜಿ ಆಪ್ಷನ್ ಉಂಡು ತುಲಿತ ಕುಡ್ಲಾಡ್ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ಕುಲ್ ಸೇಲ್ ಮಲ್ಪಲಿ ಇರಿಗೆ ಐಟ್ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಇರಿ ಎಂಚ ಮಾರ್ಕೆಟ್ ಮಲ್ಪುರ ಡಿಪೆಂಡ್ಸ್ ಆನ್ ಯು ಓಕೆ ನಂತೂರ್ ಜಂಕ್ಷನ್ ದಲ್ಪಲ ಕುಲ್ಲ ದಾಪಂಡ 4 ರೋಡ್ ಒಟ್ಟ ಹಾಪಿಂದು ಫ್ಲೈಓವರ್ ಉಳ್ಳ ಕುಲ್ಲ ಅದು ಕಾಮಿಡಿ ಬರ್ತೇನು ಗೊತ್ತಾಣೈತೆ ಇಂಚ ದಾಪಂಡ ಎಂಕ ಕಾಮಿಡಿ ಮಲ್ತ ಅಭ್ಯಾಸ ಮಲೆ ಜಾನ್ ಪಾತ್ರ ರೇಟ್ದಲ್ಲ ಬೇಜಾರಣ್ಣ ಪನ್ಲೆ ಸುದರ್ಶನ್ ರೇ ಇಜಾತೆ ಸುಲೆ ಒಂಜಿ ಪ್ಲಾನ್ ಮಲ್ಪ್ಲೆ ಬಕೊಂಜಿ ಏನ ಪನ್ನಾಗ ಮೇ ಬಿ ಇದು ಫಾರ್ ಎಕ್ಸಾಂಪಲ್ ಮರ್ದು ಕಲಪುನಾಗ ಏರ್ಲ ಜನ ಇಜ್ಜಿಂದಾಂಡಲ್ಲ ಐಕ್ಲಿಯರ್ ಕೈ ಪಾಡು ಕಲಪುಡು ಒಟ್ಟುಗು ಗುದ್ದುಡು ಅದು ಪನ್ಯನ್ ವಿಷಯ ಬನ್ನಿ ಕಾಮಿಡಿ ಗೊತ್ತಾಡದೆ ದಾಪಂಡ 350 ಜನ ಆಯ್ತು ಒಟ್ಟುಗು ಎಂಕುಲು ಒಂಜೇ ಫ್ಯಾಮಿಲಿದಲ್ಲ ಕೊಲ್ಲ ಒಟ್ಟುಗು ಇರ್ನ ಓನಸ್ ಮಲ್ಪುನ ಅಂಚನೆ ಅಂಚ ವಾಯ್ದ ಮಾತ್ರ ಉಂಡು ಚಿನ್ನದ ಮಾತ್ರ ಉಂಡು ಬಕ ಗಂಟು ಪೇನದುಂಡು ಬಕ ಎಣ್ಣೆ ಉಂಡು ರೇಟ್ ತುಲೆ ಒಂಜಿ ವಾಯ್ದ ಮಾತ್ರೆಗ್ ಆಯ್ತಾ ಕೆಟ್ಲಾಗ್ ಬರೋಂಡು ಯಾನಿರ ಕೊರ್ಪೆ ಓಕೆ ಆಯ್ತು ರೇಟ್ ಬಂಡಿ ತುಲೆ ವಾಯ್ದ ಮಾತ್ರಗ್ ಮಸ್ತ್ ಡಿಮಾಂಡ್ ಉಂಡಿತ್ತೆ ಒಂಜಿ ಒಂದಕ್ಕೆ ಸಾಧಾರಣ 76 ರೂಪೀಸ್ ಅವಳೈತೆ GST ಪುರ ಬತ್ತದ ಬಾರಿ ಬಂಗಾತ ತುಲೆ ಅಂದತ್ತೆ ಇರ್ರೆ ಊರುಪ್ಪು ವೇಣೂರ್ಡೆ ಅಚ್ಚಾ ಅಚ್ಚಾ ಅಲ್ಪ ಇರೇಗ ಮಾರ್ಕೆಟಿಂಗ್ ಮಲ್ಪುಲೆ ಅಲ್ಪ ಬಸ್ ಸ್ಟ್ಯಾಂಡ್ ಅಲ್ಪ ಒಂಜಿ ಸ್ಟಾಲ್ ಪಾಡೋಲ್ಲ ಇರೇಗ
పాడండి సార్ పాడాలి తులే ఏం చెప్పనుందు నీకు కుట్లాడచ్చి ఏం కల్లా కుట్లాడు ಆಯ್ತದಲ್ಲ ಮೀಟಿಂಗ್ ಗೀಟಿಂಗ್ ಮೀಟಿಂಗ್ ಉಂಡು ಎಂಕಲ್ಲ ಶೇರ್ ಹೋಲ್ಡರ್ಸ್ ನಕಲು ಒಳ್ಳೆರು ಸ್ವಲ್ಪ ಮೀಟಿಂಗ್ ಎಂಕಲ್ಲ ಮೀಟಿಂಗ್ ಇರುತ್ತೆ ಒಂದು ಓಷನ್ ಪೋಲ್ ಉಂಡದೆ ಆಯ್ತು ಆಯ್ತು ಬರೀತು ಒಂಜಿ ಕಿಂಜ ಹೋಟೆಲ್ ಉಂಡು ಅಲ್ಪ ಅವು ಸಂಡೇನೆ ಅಪ್ಪನ ಹಾ ಸಂಡೇ ಮೀಟಿಂಗ್ ಅಪ್ಪನ ಏಪ ಮೀಟಿಂಗ್ ಅಪ್ಪನ ಅಪ್ಪಣ್ಣ ಎಂಕಲು ಮಾತಾಡಲ್ಲ ಎಂಕಲು ವಾಟ್ಸಪ್ ಮೆಸೇಜ್ ಪಾಡುವ ಮುಂದೆ ವಾಟ್ಸಪ್ ನಂಬರ್ ಮೀಟಿಂಗ್ ಇಪ್ಪನಪ್ಪ ಮೆಸೇಜ್ ನಂದೊಂದು ಈ ರೀತಿ ಎಂಗೆಲ್ಲ ಗ್ರೂಪ್ಗೆ ಸೇರಿ ಬರತ್ತೆ ಸರಿ ಇತ್ತೆ ಇರಿ ಬೇತ ತಾತ ಕೆಲಸ ಮಾಡ್ತಂದುಳ್ಳಾರ ಪನ್ಲೆ ಅಂತ ವೆಲ್ಡಿಂಗ್ ಮಾಡ್ತಂದ್ರೆ ವೆಲ್ಡಿಂಗ್ ಒಂದೇ ಐಟಿ ನಂಟಿ ಮುನ್ನು ಮಾಡ್ತಾರೆ 10th SSLC PC ಬೋದು ಐಟಿ ಮಾಡ್ತಾನೆ ಐಟಿ ಮಾಡ್ತಾರೆ ಗ್ಯಾರೇಜ್ ಐಟಿ ಮಾಡ್ತಂದಿಲ್ಲ ಗ್ಯಾರೇಜ್ ಓಕೆ ಈ ರೀತಿ ಬಾರಿ ಕಷ್ಟ ಮಿತ್ ಬರಂದುಳ್ಳಾರ ಅದೇ ಬಟ್ ಇರು ಖುಷಿಟುಳ್ಳಾರ ಖುಷಿಟುಲ್ಲ ಓಕೆ ಆವಡ ಆವಡ ಐಕೊಂಜಿ ಜಾತದಂಜಿ ಮಾತ್ರ 24,000 ರೂಪಾಯಿ ಅಂತ ರೆಡ್ಡಿ ಜನ 16,000 ಕಟ್ಟಿದ್ರು ಜಾವಂಜಿ ಪೋಯ್ಲೆ ಕಾಣಿ ಕರೆಕ್ಟ್ ಐಕ್ ಪುರ ಕೈ ಪಾಡೋಡ್ಚಿ ಅಂಚಿನೇಕ್ ಪುರ ಓಕೆ ಮೈಂಡ್ ವಾಶ್ ಮಾಡ್ತೀರಿ ಕರೆಕ್ಟ್ ಯಾನ ತುಲೆ ಯಾನ್ ಏರೆಲ್ಲ ಮೈಂಡ್ ವಾಶ್ ಮಲ್ಪುಡ್ಜಿ ದೇವಂಡ ದೇ ಗೊತ್ತುಂಡಿ ಕಲೆ ಬಂಗ ಗೊತ್ತಾ ತುಕ ಮಲ್ಲಂಜಿ ಸುದರ್ಶನ್ ನಮಸ್ತೆ ನಾನು ಕಾರ್ತಿಕ್ ಬಂದೆ ಸ್ಪಂದನ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಅಂತ ಕಾಲ್ ಮಾಡ್ತಂದು ಲೇರೆಗೆ ಸುದರ್ಶನ್ ಇರ್ನ ನಂಬರ್ ಕೊಡ್ತೀನಿ ಯಾರು ಗೊತ್ತುಂಡೆ ಧೀರಜ್ ಕಾವೂರ್ ಅಂತ ಸೊ ಇರಿ ನಾನು ಚೂರು ಮಂಗೆ ಅನ್ ಬರವಂಡ್ರೆ ಅಣ್ಣ ಒಂದು ಅಂದು ಪೂರ ಮಂಗೆ ಅಣ್ಣ ಇತ್ತ ಏನ ಅನ್ಬೇಕು ಒಟ್ಟು ಕುಲೊಂದು ಎಂಕುಲು ವಾಯ್ದ ಮಾತ್ರ ಮಾರ್ಗ ಓಕೆ ಸೊ ಎಂಕುಲು ಈತ್ ಪೂರ ಮಲ್ದಿನ ಎಂಕುಲು ತಮಾಷೆಗೆ ಬೇಜಾರು ಮಲ್ಪೊಡ್ಚಿ ಸುದರ್ಶನ್ ಓಕೆ ಅಂಡ್ ಇರ್ ಕೆಲವು ಪೂರ ವಿಷಯ ಪಂಡರ್ ಬಟ್ ಅಂಚಿನೆಕ್ ಒಂತ ಅವಾಯ್ಡ್ ಮಲ್ತಂದ್ ಬಲೆ ಅವೇ ದಾಪಂಡ ಎಸ್ ಟಿವಿ ಬರೋದುಂಡು ಓಕೆ ಎಸ್ ಬಾರಿ ಗಮ್ಮತ್ತಾಂಡ್ ನಮ್ಮ ಪಾತೆರಿನ ಅವೇ ಸೊ ಇದ ನಂಬರ್ ಕೊರ್ನಿ ಧೀರಜ್ ಕಾವೂರ್ ಓಕೆ ಆರೆಗೆ ಒಂಚೂರು ಕೇನ್ಲಿ ದಾದ ಅಂದೆ ಓಕೆ ಅಂಡ್ ಸುದರ್ಶನ್ ಆಲ್ ದ ಬೆಸ್ಟ್ ಇರೆಗೆ ಬಾರಿ ಬಂಗೋಡ್ದು ಮಿತ್ ಬರೋನುಲ್ಲ ರೀ ಅಂಡ್ ಆಲ್ ದ ಬೆಸ್ಟ್ ಓಕೆ ಓಕೆ ಸರ್ ಬಾಯ್ ಸರ್ ನೋಡಿದ್ರಲ್ಲ ವೀಕ್ಷಕರೇ ಕಿರಿಕಿರಿ ಮಸ್ಕರಿ ಎಷ್ಟು ಜನರಿಗೆ ನಾವು ಪ್ರ್ಯಾಂಕ್ ಮಾಡಿ ಆಯಿತು ಅಂತ ನೀವು ಕೂಡ ನೋಡಿದ್ರಿ ಆ್ಯಂಡ್ ತುಂಬ ಚೆನ್ನಾಗಿ ಇವರು ಇವತ್ತಿನ ಎಪಿಸೋಡ್ ತುಂಬಾ ಖುಷಿ ಆಯಿತು ಯಾಕಂದರೆ ಎರಡು ಕಾಲರ್ಸ್ ಕೂಡ ತುಂಬಾ ಪ್ರ್ಯಾಂಕ್ ಆದರು ನನ್ನ ಪ್ರಕಾರ ಓಕೆ ಸೊ ಇದೇ ರೀತಿಯಾಗಿ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀನಿ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ ಆ್ಯಂಡ್ ಯಾರಿಗೆಲ್ಲ ನಮ್ಮ ಎಪಿಸೋಡ್ ಮಿಸ್ ಆಗುತ್ತೆ ಯೂಟ್ಯೂಬ್ನಲ್ಲಿ ಪ್ರತಿಯೊಂದು ಎಪಿಸೋಡು ಇದೆ ಸೊ ಕಿರಿಕಿರಿ ಮಸ್ಕಿರಿ ಟೈಪ್ ಹೊಡೆದ್ರೆ ಆಯಿತು ಕಂಪ್ಲೀಟ್ ಎಪಿಸೋಡ್ಸ್ ನಿಮಗೆ ಸಿಗ್ಬೋದು ಓಕೆ ಸೊ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ ಟಿಲ್ ದನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್